ಸೊಲ್ಮೆಲು ಬಂಧುಲೆ. ತುಡರ್ ಪರ್ಬ ಪಂಡ ಬೊಲ್ಪುದ ಪರ್ಬ. ಊರೊರ್ಮೆಲ ಜಾತಿ ಮತ ಬೇದ ಭಾವ ಇಜ್ಜಂದೆ ಆಚರಣೆ ಮಲ್ಪುನ ಪರ್ಬ. ಈ ಪರ್ಬ ಎಚ್ಚಿ ಕಮ್ಮಿ ಜಾರ್ದೆ ಪಂಡ ತಿಂಗೊಲ್ದ ಲೆಕ್ಕೊಡು ನವೆಂಬರ್ ಡಿಸೆಂಬರ್ ದಂಚಿ ಬರ್ಪುಂಡು. ಉಂದು ಮೂಜಿ ದಿನತ್ತ ಪರ್ಬ. ಸುರುತ್ತ ದಿನ ನರಕ ಚತುರ್ದಶಿ. ರಕ್ಕಸೆ ನರಕಾಸುರನ್ ಶ್ರೀಕೃಷ್ಣ ದೇವೆರ್ ಕೆರ್ತುನ ದಿನ. ಈ ದಿನತ ನೆನಪುಗು ಈ ದಿನ ಪುಲ್ಯಕಾಂಡೆ ಇಲ್ಲದಕುಲು ಮಾತೆರ್ಲ ಮೆಯಿಕೈಕ್ ಎಣ್ಣೆ ಪೂಜೊಂದು ಬೆಚ್ಚ ನೀರ್ಡ್ ಮೀಪೆರ್. ನೆಕ್ಕಿಂದೆ ದುಮ್ನಾನಿಯೇ ಗುರ್ಕೆಗ್ ನೀರ್ ಜಿಂಜಾದ್, ಪೂ ಪಾಡ್ದ್ ಪೊರ್ಲು ಮಲ್ತ್ ದೀಪೆರ್. ಬೊಕ್ಕ ಮಾತೆರ್ಲ ಪೊಸ ಕುಂಟು ಪಾಡ್ದ್ ದೀಪ ದೀದ್ ದೋಸೆ ಮಲ್ತ್ ನ ತಿಂಡಿಲೆನ್ ತಿಂದ್ ದ್ ಪಟಾಕಿ ಬುಡ್ಪುನ ಕ್ರಮ. ಮನದಾನಿ ಆಯುಧ ಪೂಜೆ. ಮಾತೆರ್ಲ ಅಕುಲು ಬೆನ್ಪುನ ವಸ್ತುಲೆಗ್ ಪೂಜೆ ಮಲ್ಪುವೆರ್. ಬೊಕ್ಕ ಲಕ್ಷ್ಮೀ ಪೂಜೆ, ಅಂಗಡಿ ಪೂಜೆಲ ಮಲ್ಪುವೆರ್. ಮೂಜಿನೆ ದಿನ ಬಲ್ಯಂದ್ರ ಪೂಜೆ. ಬಲಿ ಚಕ್ರವರ್ತಿನ್ ಲೆಪ್ಪುನ ದಿನ. ತುಡರ್ ಪರ್ಬ ಆಚರಣೆ ಮಲ್ಪುನೆತ ಪಿರವುಡು ಉಪ್ಪುನ ಮಲ್ಲ ಕತೆ ದಾದ ಪಂಡ ಬಲ್ಯಂದ್ರೆ ಪನ್ಪುನ ರಕ್ಕಸೆನ್ ಮಲ್ಲ ವಿಷ್ಣು ಭಕ್ತೆ ಆದಿತ್ತ್ಂಡಲ ಆಯೆ ರಕ್ಕಸ ಗುಣೊರ್ದೋಸ್ಕರ ಭೂಮಿಡ್ ಆವೊಂದಿತ್ತಿನ ಹೋಮ, ಪೂಜೆಲೆನ್ ಮಾತ ಹಾಳ್ ಮಲ್ತೊಂದು ಇತ್ತೆ. ಆಯೆ ಒಂಜಿ ದಿನ ಚಿಂತನೆ ಮಲ್ತ್ ದ್ ಅಶ್ವಮೇಘ ಯಾಗೊನು ಮಲ್ಪೊಡು ಪನ್ಪುನ ವಿಚಾರೊನು ಮಲ್ತ್ ದ್ ಆ ಯಾಗೊಗು ಬರ್ಪುನಕ್ಲೆಗ್ ದಾನ ಧರ್ಮೊಲೆನ್ ಮಲ್ಪುವೆ ಪನ್ಪುನ ತೀರ್ಮಾನೊನು ಮಲ್ಪುವೆ. ಬಲಿಯೇಂದ್ರನ ಅಬತರೊಡು ಉಂತಾವೊಡು ಪಂದ್ ವಿಚಾರ ಮಲ್ದ್ನ ಶ್ರೀವಿಷ್ಣು ದೇವೆರ್ ಮಾಣಿನ ರೂಪೊಡು ಯಾಗೊಗು ಬರ್ಪೆರ್. ಈ ವಿಚಾರೊನು ದುಂಬೇ ತೆರಿಯೊಂದಿನ ಆಯನ ಗುರು ಶುಕ್ರಾಚಾರ್ಯೆರ್ ಬರ್ಪುನ ಮಾಣಿಲು ಸೀದದ ಮಾಣಿಲತ್ತ್ ಕಪಟದ ಮಾಣಿಲು ಪಂಡ್ದ್ ಕಪ್ಪೆದ ಉರುವಾದ್ ಗಿಂಡಿದ ಉಲಯಿ ಕುಲ್ಲುವೆ ಪಂಡ್ದ್ ಬಲಿಯೇಂದ್ರಗ್ ಪನ್ಪೆರ್. ಅಂಚನೆ ಗಿಂಡಿದ ಉಲಯಿ ಕುಲ್ಲುವೆರ್. ಬತ್ತ್ನ ಮಾಣಿಲೆಗ್ ಬಲಿಯೇಂದ್ರೆ ಗಿಂಡಿದ ನೀರ್ ನ್ ಕೊರ್ಪೆ. ಗಿಂಡಿನ್ ದಂಗಾದ್ ತೂನಗ ಗಿಂಡಿದ ಉಲಯಿಡ್ದ್ ನೀರ್ ಬರ್ಪುಜಿ. ಮಾಣಿಲು ದರ್ಬೆದ ಕಡ್ಡಿ ಪಾಡ್ದ್ ಗಿಂಡಿಗ್ ಕುಟ್ಟುವೆರ್. ಅಪಗ ಆಯನ ಗುರು ಆಯಿನಂಚಿತ್ತಿನ ಶುಕ್ರಾಚಾರ್ಯೆರೆನ ಒಂಜಿ ಕಣ್ಣ್ದ ಗಾಯ ಆದ್ ನೀರ್ದ ಪಗತೆ ನೆತ್ತೆರ್ ಜಪ್ಪುಂಡು. ಬತ್ತಿನ ಮಾಣಿಲೆಗ್ ಬಲ್ಯಂದ್ರೆ ಕೇನುವೆ ದಾಯೆ ಬತ್ತರ್ ಮಾಣಿಲೆ ದಾನೆ ಬತ್ತರ್ ಮಾಣಿಲೆ ಪಂಡುದ್. ಬತ್ತಿನ ಮಾಣಿಲು ಪನ್ಪೆರ್ ನಿನ್ನ ಊರುಡು ದಾನ ಧರ್ಮ ನಡಪುಂಡು ತೆರಿಂಡ್ ಅಂಚ ಬತ್ತ. ಬಲ್ಯಂದ್ರೆ ಪನ್ಪೆ ದಾದ ಬೋಡು ಮಾಣಿಲೆ ಕೇನ್ಲೆ ಪನ್ನಗ ಬತ್ತನ ಮಾಣಿಲು ಎಂಕ್ಲೆಗ್ ಮೂಜಿ ಮುಟ್ಟು ಜಾಗನ್ ಕೊರು ಬಲಿಯೇಂದ್ರ ಪನ್ಪೆರ್. ಅಂಚನೆ ಸುರುತ ಮುಟ್ಟುನು ಘಟ್ಟದ ಬರಿರ್ದ್ ಸಮುದ್ರದ ಬರಿ ಮುಟ್ಟ ದೀಪೆರ್. ಬೊಕ್ಕದ ಮುಟ್ಟುನು ಆಕಾಶೊಗು ದೀಪೆರ್. ಕಡೆತ ಮುಟ್ಟುನು ಓಲು ದೀವೊಡು ಬಲಿಯೇಂದ್ರ ಪಂದ್ ಕೇನ್ನಗ ಬಲಿಯೇಂದ್ರೆ ಕಂಕಣೆ ಜೆತ್ತ್ ದ್ ತಿಗಲೆನ್ ತೋಜಾವೆ. ಮಾಣಿಲು ಕಾರುನ್ ದೆತ್ತ್ ತಿಗಲೆದ ಮಿತ್ತ್ ದೀದ್ ಬಲಿಯೇಂದ್ರನ್ ಪಾತಾಳಗ್ ತೊರ್ಪುನಗ ಬಲಿಯೇಂದ್ರೆ ಕೇನುವೆ ಎಂಕ್ ಈ ಭೂಮಿದ ಮಿತ್ತ್ ದಾಲ ಇಜ್ಜಾ ಪಂದ್. ಅಪಗ ಬತ್ತ್ ನ ಮಾಣಿಲು ಪನ್ಪೆರ್. ಕರ್ಗಲ್ಲ್ ಕಾಯಿ ಆನಗ ಬೊಲ್ಕಲ್ಲ್ ಪೂ ಪೋನಗ ನೆತ್ತಿದಡಿಟ್ ಆಟ ಆನಗ ತುಂಬೆದಡಿಟ್ ಕೂಟ ಆನಗ ದೆಂಬಲಿಗೆ ಪಾಂಪು ಪಾಡ್ನಗ ಜಾಲ್ ಪಾದೆ ಆನಗ ಅಲೆಟ್ ಬೊಲ್ನೆಯಿ ಮುಗುರ್ನಗ ಊರ್ದು ಮದ್ದಳಿಗೆ ಆನಗ ಗುರ್ಗಂಜಿ ಕಲೆ ಮಾಜಿನಗ ಎರು ದಡ್ಡೆ ಆನಗ ಗೊದ್ದೆಡ್ಮೆ ಗೋನೆ ಆನಗ ಕಲ್ಲ ಕೋರಿ ಕೆಲೆಪುನಗ ಕಲ್ಲ ಬಸವೆ ಮುಕುರು ದೆಕ್ಕುನಗ ಮಂಜಲ್ ಪಕ್ಕಿ ಮೈ ಪಾಡ್ನಗ ಕೊಟ್ರಂಜೆ ಕೊಡಿ ಏರ್ನಗ ದಂಟೆಡಜ್ಜಿ ಮದ್ಮಲಾನಗ ಆ ಊರ ಪೊಲಿ ಕೊನೊಲ ಈ ಊರ ಬಲಿ ಕೊನೊಲ ಬಲ ಬಲಿಯೇಂದ್ರ ಕೂ. ಅರಕ್ದ ಒಟ್ಟೆ ಓಡೊಡು ಮಾಯನದ ಮೋಂಟು ಜಲ್ಲೊಡು ಕೊಟ್ಟುಡು ಗೊಂಡೆ ಪೂ ಕಟ್ಟೊಂದು ಪೊಟ್ಟು ಗಟ್ಟಿ ಪೊಡಿ ಬಜಿಲ್ ದೆತೊನೊಂದು ಬಲ ಬಲಿಯೇಂದ್ರ ಕೂ. ಉಂದು ಈತ್ ನೆತ್ತ ಪಿರವುಡಿತ್ತಿನ ಕತೆ. ನನ ದುಂಬುಗು ಕಡೆತ್ತ ಆಚರಣೆ ದಾದ ಪಂಡ ಗೋಪೂಜೆ ಪಂಡ ಪೆತ್ತಲೆಗ್ ಅಂಚನೆ ಅಕುಲು ತಾಂಕುದನ ಕೈಕಂಜಿಲೆಗ್ ಎಣ್ಣೆ ಪಾಡ್ದ್ ಗೊಂಡೆಪೂತ ಮಾಲೆ ಮಲ್ತ್ದ್ ತಡ್ಪೆಡ್ ತುಡರ್ ತೋಜಾವುನ ಕ್ರಮ. ಸೊಲ್ಮೆಲು.